ಹಾಯ್, ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜರ್ಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ರಾಮ ಕುಂಬುಡ ಪನ್ಪೆರ್ ಐಕ್ ಗೊತ್ತುಜಿ ಎಂಕ್ ಇಂಚಿಡ ಅಂಚ ಪನ್ಪೆರ್. ಐತ ಬನ್ಸ್ ಮಲ್ಪೊಡು ಪಂದುಲ್ಲೆ ಯಾನ್. ಐಕ್ ಇತ್ತೆ ರೆಡಿ ಮಲ್ಪರೆ ಪೂರ ಏನ್ ಇಂಗ್ರೀಡಿಯೆಂಟ್ ಬೋಡು ಅವೆನ್ ಪೂರ ರೆಡಿ ಮಲ್ತೊಂದುಲ್ಲೆ. ಅವೆನ್ ಎಂಚ ಮಲ್ಪುನು ಪಂದ್ ತೋಜಾವೆ ಯಾನ್. ನೆಟ್ಟ್ ಯಾನ್ ಮಲ್ಲ ಕುಂಬುಡ ಬರ್ಪುಂಡತೆ, ಐಕ್ ಎಂಕಲಂಚೆ ಕಾಚಿ ಕುಂಬುಡ ಪನ್ಪೆರ್. ಬೊಕ್ಕ ಕೆಲವೆರ್ನ ಊರುಡು ಬೇತೆ ಬೇತೆ ಐಕ್ ಪುದರ್ ಇಪ್ಪುಂಡು ನಮ್ಮ ತುಳುಟ್ಲ ಎಂಕ್ ಗೊತ್ತುಜಿ, ಎಂಕುಲು ಕಾಚಿ ಕುಂಬುಡ ಪನ್ಪುನಿ. ಐತಲ ಯಾನ್ ರೆಸಿಪಿ ಮಲ್ತ್ ಪಾಡ್ದೆ. ಇತ್ತೆ ಉಂದು ಕಿನ್ಯ ತೋಜಾವೆ ನಿಕಲೆಗ್ ಅವು ಎಂಚ ಉಪ್ಪುಂಡು ಪಂದ್ ಇಡೀ ಐತ ಮಲ್ತ್ ತೋಜೊಂದುಲ್ಲೆ. ಅಂಚ ಕಿರಿಂಗ್‌ದ ಬನ್ಸ್‌ಲ ಮಲ್ದೆ ಯಾನ್. ಬೇತೆ ಬೇತೆ ಎನ್ನ ರೆಸಿಪಿ ಉಂಡು, ರೆಸಿಪಿ ಪೂರ ತೂತುಜರಂದಾಂಡ ತೂಲೆ ನಿಕುಲು. ಉಂದೆನ್ ಎಂಚ ಮಲ್ಪುನು ಪಂದ್ ಯಾನ್ ನಿಕಲೆಗ್ ತೋಜಾವೆ. ನಿಕಲೆಗ್ ಯಾನ್ ಒವು ಕುಂಬುಡ ಪಂದ್ ತೋಜಾವೆ. ಉಂದೆ ಕಿನ್ಯ ಇತ್ತೆ ಮಲ್ಲೆ ಆಪಿನಿ, ಉಂದು ಮಲ್ಲೆ ಆಪುಜಿ, ಈತೆ ಮಲ್ಲೆ ಆಪಿನಿ. ಫುಲ್ಲು ಒಂಥರ ಉಂದೆಟ್ ಎಂಕ್ ವಿಡಿಯೋಡು ಕಲರ್ ನೆತ್ತ ತೋಜೊಂದಿಜ್ಜಿ, ಉಂದು ಆರೆಂಜ್ ಕಲರ್ ಅದು ಮಸ್ತ್ ಶೋಕು ಬರ್ಪುಂಡು. ವಿಡಿಯೋಡ್ ಎಂಕ್ ಚೇಂಜ್ ತೋಜೊಂದುಂಡು. ಅಂಚ ನೆಟ್ ಒಂಚೂರು ಗ್ರೀನ್ ಗ್ರೀನ್ ಉಂಡು, ಬೊಕ್ಕ ಆರೆಂಜ್ ಆತುಂಡು. ಉಂದೇ ತಾನೆ ಯಾನ್ ಮಲ್ತ್ ತೋಜೊಂದುಲ್ಲೆ ನಿಕಲೆಗ್. ಇಂಚಂದ್ ತೂಲೆ ನಿಕುಲು, ವಿಡಿಯೋ ಸ್ಕಿಪ್ ಮಲ್ಪೊಡ್ಚಿ. ಸಣ್ಣ ಮೂರ್ದು ಕುಕ್ಕರ್ಡ್ ಬೇಯರ ದೀಪೆ. ಉಂದು ಕುಕ್ಕರ್ಡ್ ಸಿಟಿ ಪಾಡ್ದ್ ಬೇಯ್ತುಂಡ ಲಾಯ್ಕ್ ಬೇಯ್ಪುಂಡತ್ತೆ, ಅದಾಗ ಅವು ಮ್ಯಾಶ್ ಮಲ್ಪರೆಲ ಲಾಯ್ಕ್ ಆಪುಂಡು. ಅಂಚ ಫಸ್ಟ್ ಯಾನ್ ಸಿಟಿ ಪಾಡ್ದ್ ಕಟ್ ಮಲ್ತ್‌ದ್ ಒಂಜಿ ರಡ್ಡ್ ಸಿಟಿ ಪಾಡ್ದ್ ಬೇಯ್ಪಾದ್ ಗೆತೊನುವೆ. ಫಸ್ಟ್‌ಗೆ ಯಾನ್ ಒಂಜಿ 4 ಸಿಟಿ ಪಾಡ್ದ್ ಬೇಯ್ಪಾದ್ ಗೆತೊಂದೆ. ಉಂದೆನ್ ಒಂಜಿ ಬಾಸನೊಗು ಪಾಡ್ದ್ ಗೆತೊನುವೆ. ಇತ್ತೆ ಉಂದೆನ್ ಸ್ಪೂನುಡು ಬೆಚ್ಚ ಉಂಡು, ಒಂತೆ ಸ್ಪೂನ್‌ಡ್ ಮ್ಯಾಶ್ ಮಲ್ತ್ ಗೆತೊನುವೆ ಉಂದೆನ್. ಟೈಮ್ ಇತ್ತುಂಡ ಚಪ್ಪೆನ ಮುಟ್ಟ ವೇಟ್ ಮಲ್ಪುಲೆ. ಯಾನೊಂದು ಚೂರು ಟೈಮ್ ಕಮ್ಮಿ ಉಂಡು, ಅಂಚಾದ್ ಸ್ಪೂನುಡು ಪಕ್ಕ ಮ್ಯಾಶ್ ಮಲ್ತೊನುವೆ. ಮ್ಯಾಶ್ ಆತುಂಡು. ನೆಕ್ಕ್ ಇತ್ತೆ ಯಾನ್ ಫಸ್ಟ್‌ಡ್ ದೈ ಪಾಡೊಂದುಲ್ಲೆ. ದೈ ಒಂಜಿ ಅರ್ಧ ಕಪ್ ದಾತ್ ಪಾಡೊಂದುಲ್ಲೆ. ಚೂರು ಹೆಚ್ಚಿ ಕಮ್ಮಿ ಪಾಡೊಂಡಲ ದಾಲ ತೊಂದರೆ ಇಜ್ಜಿ, ದೈ ಮಸ್ತ್ ಪುಳಿ ಇಪ್ಪೊಡ್ಚಿ, ಅವು ಒಂಥರ ಜಾಸ್ತಿ ಟೇಸ್ಟ್ ಬೇತೆ ಆಪುಂಡು. ಇತ್ತೆ ಸಕ್ಕರೆ ಪಾಡೊಂದುಲ್ಲೆ. ಇತ್ತೆ ಯಾನ್ ಒಂಜಿ 5 ಸ್ಪೂನ್ ದತ್ತು ಸಕ್ಕರೆ ಪಾಡೊಂಡೆ. ನಿಕಲೆಗ್ ಒಂಚೂರು ಸ್ವೀಟ್ ಜಾಸ್ತಿ ಬೋಡಂಡ ಒಂಜಿ 2 ಚಮಚ ಸಕ್ಕರೆ ಜಾಸ್ತಿಲ ಪಾಡೊಲಿ, ಆಂಡ ಒಂತೆ ಸ್ವೀಟ್ ಕಮ್ಮಿ ಆಪುಂಡು ಬನ್ಸ್. ಇತ್ತೆ ರುಚಿಗ್ ಬೋಡಾಯಿನಂತ ಉಪ್ಪು ಪಾಡೊನ್ನೆ. ಉಂದೆನ್ ಪೂರ ಸರಿ ಮಿಕ್ಸ್ ಮಲ್ಪೊಡು ಸಕ್ಕರೆ ನೀರಾನ ಮುಟ. ಹಿಟ್ಟು ಹದ ಮಲ್ಪರೆಗ್ ಬೇತೆ ಎಕ್ಸ್ಟ್ರಾ ನೀರು ಪಾಡ್ರೆಗಿಜ್ಜಿ, ಉಂದೇ ನೀರುಡು ಮಿಕ್ಸ್ ಮಲ್ತಿನಟ್ಟೆ ಹಿಟ್ಟು ಒಂತೊಂತನೆ ಪಾಡ್ದು ಹದ ಮಲ್ತುದು ಗೆತೊನೊಡು. ಇತ್ತೆ ಅನ್ನೆಕ್ ಒಂದು ಹದ ಮಲ್ತ್ ದೀತಿನೆಕ್ ಹಿಟ್ಟು ಪಾಡೊಂದುಲ್ಲೆ, ಮೈದಾ ಹಿಟ್ಟು ಪಾಡೊಂದುಲ್ಲೆ. ಫಸ್ಟ್ ಯಾನ್ 1 ಕಪ್ ಪಾಡುವೆ. ಇಪ್ಪಲ ಬಿಗಿನರ್ಸ್ ಫಸ್ಟ್ ಟೈಮ್ ಮಲ್ಪುವರಂದಾಂಡ ನಿಕಲೆಗ್ ಒಂಜನೆ ಟಿಪ್ಸ್ ಕೊರೊಂದುಲ್ಲೆ, ವರಾನೆ ಜಾಸ್ತಿ ಪಾಡೊಡ್ಚಿ. ಇತ್ತೆನ್ ಬೇಕಿಂಗ್ ಸೋಡಾ ಪಾಡೊಂದುಲ್ಲೆ, ಒಂಜಿ 1/4 ಸ್ಪೂನ್ ದತ್ ಪಾಡಿಯಡೆವು. ಉಂದು ನಿಕಲ ಕ್ವಾಂಟಿಟಿ ತೂದು ಐತ ಮಿತ್ತ್ ಪಾಡೊನ್ಲೆ, ಜಾಸ್ತಿ ಮಲ್ಪುವರಂಡ ಜಾಸ್ತಿ ಹೆಚ್ಚು ಸೋಡಾ ಪಾಡೊಡಾಪುಂಡು. ಇತ್ತೆ ಒಂಜಿ ಕಪ್ ಹಿಟ್ಟು ನೆಕ್ಕಿ ಇಯಾವುಜಿ. ಯಾನ್ ದಾಯೆಗ್ ಪನ್ಪಿನ ಪಂಡ ನಿಗುಲು ಮಲ್ತಿನಾಲ ದಾಲ ಉಂದಾವರೆ ಬಲ್ಲಿ, ಹಾಳಾರೆ ಬಲ್ಲಿ, ಸರಿ ಕರೆಕ್ಟ್ ಆದ್ ಬರೊಡು. ಇತ್ತೆ 2ನೇ ಕಪ್ ಹಿಟ್ಟು ಪಾಡೊಂದುಲ್ಲೆ. ಮಲ್ತಿನ ಮೆಜರ್ಮೆಂಟ್ ಕರೆಕ್ಟ್ ಇಪ್ಪೊಡು. ಅಂಚಾದ್ ಹಿಟ್ಟನ್ನು ವರಾನೆ ಪಾಡೊಂದಿಜ್ಜೆ, ಒಂತೆನೆ ಪಾಡ್ದ್ ಹದ ಮಲ್ತ್ ಗೆತೊನೊಂದುಲ್ಲೆ. ಇತ್ತೆ ನಿಕಲೆಗ್ ಒಂದು ಹಿಟ್ಟು ಹದ ಮಲ್ಪನ ಗೊತ್ತಾಪುಂಡು, ಒಂದು ಕೈ ಕಂಟೊಂದುಂಡು, ಇಂಚ ಜಾಸ್ತಿ ಅಂಟರೆಗ್ ಬಲ್ಲಿ. ಇತ್ತೆ ಕುಡೊಂಜಿ ಕಪ್ಪು ಪಾಡೊಂಡೆ, ಒಂದು 3ನೇ ಕಪ್ಪು ಹಿಟ್ಟು ಪಾಡೊಂದುಲ್ಲೆ ಯಾನ್. ಇತ್ತೆ ನೆಕ್ಕ್ ಒಂಚೂರು ಜೀರಿಗೆಲ ಪಾಡೊಂದುಲ್ಲೆ. ಸರಿ ಹದ ಮಲ್ತೊನೊಡು. ದಾಯೆಗ್ ಪಂಡ ವರಾನೆ 3 ಕಪ್ ಪಾಡಿಯರಡ ನಿಕುಲು ಒಂಜೊಂಜಿ ಸರ್ತಿ ಐತ ನೀರ್ದ ಅಂಶ ಕಮ್ಮಿ ಇತ್ತುಂಡ ಹಿಟ್ಟು ಜಾಸ್ತಿ ಆಂಡ ಕೂಡ ಐಕ್ ನೀರು ಆ್ಯಡ್ ಮಲ್ಪೊಡಾಪುಂಡು ದೈ ಆ್ಯಡ್ ಮಲ್ಪೊಡಾಪುಂಡು ಕರೆಕ್ಟ್ ಬರ್ಪುಜಿ. ಇತ್ತೆ ಒಂದು 3 ಕಪ್ ಪಾಡ್ದ್ ಗೆತೊನ್ನ ಕರೆಕ್ಟ್ ಮೆಜರ್ಮೆಂಟ್ ಬೈದುಂಡು. ಸೊ ಒಂತೊಂತನೆ ಪಾಡ್ದ್ ಗೆತೊನ್ನೆ ಫಸ್ಟ್ ಟೈಮ್ ಮಲ್ತ್ ತೂಪರುಂದಾಂಡ. ಹಿಟ್ಟು ರೆಡಿ ಆತುಂಡು. ಉಂದು ಯಾನ್ ರಾತ್ರೆಗ್ ಹಿಟ್ಟು ಹದ ಮಲ್ತ್ ದೀತೆ. ಎಲ್ಲೆ ಕಾಂಡೆ ಯಾನ್ ಉಂದೆನ್ ಬನ್ಸ್ ಮಲ್ತೊಂದುಲ್ಲೆ. ಇತ್ತೆ ನೆಕ್ ಬಾಯಿ ಮುಚ್ಚಿದ್ ದೀತೆ. ಕಾಂಡೆ ಹಿಟ್ಟು ಎಂಚ ಆತುಂಡು ಪಂದ್ ನಿಗಲೆ ತೋಜೊಂದುಂಡು. ಉಂದೆನ್ ಯಾನ್ ಡಬ್ಬೊಗ್ ಪಾಡ್ದ್ ದೀದಿತ್ತೆ. ಹಿಟ್ಟಿಗ್ ಒಂಚೂರು ಮೈದಾ ಹಿಟ್ಟು ಪಾಡ್ದ್ ಹದ ಮಲ್ದಿನ ಹಿಟ್ಟಿಗ್ ಚೂರು ಇಂಚ ಮಿಕ್ಸ್ ಮಲ್ಪೊಡು. ದಾಯೆಗ್ ಪಂಡ ಇಜ್ಜಿಂಡ ಕೈಕ್ ಪೂರ ಅಂಟುಂಡು ಹಿಟ್ಟು. ಚೂರು ಡ್ರೈ ಹಿಟ್ಟು ಪಾಡ್ದ್ ಇಂಚ ಹದ ಮಲ್ತೊಂದು ಕಟ್ ಮಲ್ತುದು ಉರುಂಡೆ ಮಲ್ತುದು ಗೆತೊನ್ಲೆ. ಇಂಚ ಉರುಂಡೆ ಮಲ್ತುದು ಗೆತೊಂದೆ. ಇಗ್ಲೆ ಅಂದಾಜವು ಚಪಾತಿಗೆ ಎಂಚ ಮಲ್ಪ ಅತತೆ ಮಲ್ಲ ಉರುಂಡೆ ಮಲ್ತ್ ಗೆತೊನೊಡು. ಚೂರು ಹಿಟ್ಟು ತಾಗಾದ್ ಲಾಟುದು ಗೆತೊನೊಡು. ಮಸ್ತ್ ದಪ್ಪ ಉಪ್ಪೊಡು ಉಂದು. ಇತ್ತೆ ನಿಗಲೆ ತೋಜಾವೆ ಎಂಚ ಇಪ್ಪೊಡು ಪಂದ್. ಈ ಅದಗ ಇಪ್ಪೊಡು. ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ಲ ದೀತೆ ಯಾನ್. ಎಣ್ಣೆ ಬೆಚ್ಚ ಆವಡ್ ಸರಿಟ್. ಇತ್ತೆ ಎಣ್ಣೆ ಸರಿಟ್ ಬೆಚ್ಚ ಆತುಂಡು. ಎಣ್ಣೆಗ್ ಉಂದೆನ್ ಪಾಡೊಂದುಲ್ಲೆ. ಉಂದು ಪಾಡ್ನಗ ಒಂಚೂರು ಗ್ಯಾಸ್ ಫಾಸ್ಟ್ ಇಪ್ಪೊಡು. ಐಡ್ ಬೊಕ ಒಂತೆ ಮೀಡಿಯಂ ಸ್ಲೋ ಗ್ಯಾಸ್ ದೀಲೆ. ಇಂಚ ಒಂಚೂರು ಪ್ರೆಸ್ ಮಲ್ಪುಲೆ. ಪ್ರೆಸ್ ಮಲ್ತೊಂದು ಇತ್ತಂಡ ಎಡ್ಡೆಡ್ ಉಬ್ಬುದು ಬರ್ಪುಂಡು ಉಂದು. ತೂಲೆ ಇಂಚ ಉಬ್ಬುದು ಬತ್ತುಂಡು ಪಂದ್. ಒಂಜಿ ಸೈಡ್ ಆಯಿ ಬೊಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತೊಂದು ಇಪ್ಪೊಡು. ಅಂಚ ಮಲ್ತೊಂದಿತ್ತಂಡ ಕರಂಟುಜಿ ಲಾಯ್ಕಾದ್ ರಡ್ಡ್ ಸೈಡ್ಲ ಒಂಜೇ ಲೆಕ ಉಂದು ಫ್ರೈ ಆಪುಂಡು. ಬೊಕ ಸೈಡ್ ಸೈಡ್ಲ ಅಂಚನೆ ಇತ್ತಿನೆತ್ತ ಸೈಡ್ ಇಡ್ಲ ಸರಿಯಾದ್ ಕಾಯ್ದಿಪ್ಪೊಡು. ಐಕ್ ಸ್ಲೋ ಮೀಡಿಯಂ ಗ್ಯಾಸ್ ದೀದ್ ಉಂದೆನ್ ಫ್ರೈ ಮಲ್ತುಂಡ ಎಡ್ಡೆ ಎಡ್ಡೆ ಕಾಯುಂಡು ಉಂದು. ತೂಲೆ ಒಂಜಿ ಸೈಡ್ ಎಡ್ಡೆ ಎಡ್ಡೆ ಕಾಯ್ದುಂಡು. ಇತ್ತೆ ನೆಕ್ಸ್ಟ್ ಕುಡೊಂಜಿ ಸೈಡ್ ಅಂಚನೆ ಕಾಯ್ದು ದೀತೊನ್ವೆ. ಬೊಕ ಐತ ಸೈಡ್ ಸೈಡ್ಲ ಎಡ್ಡೆ ಎಡ್ಡೆ ಕಾಯೆರೆ ಬುಡ್ಪೆ. ಇತ್ತೆ ಉಂದು ಕಾಯೊಂದು ಬೈದುಂಡು. ಉಂದೆನ್ ಒಂಜಿ ಪ್ಲೇಟ್ ಗ್ ಗೆಪ್ಪುವೆ ಯಾನ್. ಗೆತ್ತುದು ಅಂಚನೆ ನೆಕ್ಸ್ಟ್ ಕುಡೊಂಜಿ ಪಾಡುವೆ ಎಣ್ಣೆಗ್ ಉಂದು ಎಣ್ಣೆಗ್ ಬೆಚ್ಚ ಇತ್ತಿನ ಎಣ್ಣೆಗೆ. ಉಂದುಲ ಅಂಚನೆ ಉಬ್ಬುದು ಬರ್ಪುಂಡು. ತೂಲೆ ಇಂಚ ಪ್ರೆಸ್ ಮಲ್ತೆರ್ಡ. ಅಂಚನೆ ಫ್ರೈ ಮಲ್ಪ. ಅಂಚನೆ ಒರಿದಿನೆನ್ ಪೂರ ಬನ್ಸ್ ಫ್ರೈ ಮಲ್ತ್ ಬನ್ಸ್ ರೆಡಿ ಆತುಂಡು. ನಿಕುಲು ಒರ ಇಂಚ ಟ್ರೈ ಮಲ್ತುಲೆ ಮಸ್ತ್ ಎಡ್ಡೆ ಆಪುಂಡು. ಟೇಸ್ಟ್ ಲ ಬರ್ಪುಂಡು. ಉಂದು ವಿಡಿಯೋ ನಿಕುಲು ಇಷ್ಟ ಆದಿಪ್ಪುಂಡು ಇಷ್ಟ ಆತುಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ ಅಕುಲು ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. Okay bye.